ಚಪಾತಿ, ಪರೋಟ, ಮಸಾಲೆ ದೋಸೆ, ರವೆ ದೋಸೆ, ಕಾಳು ದೋಸೆ, ತುಪ್ಪ ವಡೆ, ಅಂಬಡೆ, ಚಟ್ಟಂಬಡೆ, ಸೀರಾ. ಪರೋಟ ಬೆಸಿ. ಹೋಟೆಲ್ ಬೈದ. ಪರೋಟ ಮೂನೆ ಮನ್ಪುನ. ವಿಶೇಷವಾದ ಇನಿ ಮಧುರಾಜ್ ನೈನಿ ಪುರಾಣಿ ಬರ್ಡೇ ಸೆಲೆಬ್ರೇಷನ್ ಮಂತಿತ್ತ. Hotel ಬರ್ಲೆ. ಕಡೆ ಸಿಗದಿತ್ತು ಜೇರ್ಲ ಪೂರ ಒಟ್ಟಾತ ಮೂಲಿತ್ತ ಫ್ರೆಂಡ್ಸ್. ದೋಸೆ ಉಂಟು, ಮಸಾಲೆ ತುಪ್ಪ, ಪ್ಲೇನ್ ಸೆಟ್ಟು, ಖಾಲಿ ದೋಸೆ. ಮಸಾಲ ಎಂಕ್ ಮಸಾಲ ಉಂಟು ಶೋಕ್ ಮಂತು. ಯಾನ್ ಮಸಾಲೆ ದೋಸೆ ಬಂತೆ ತೂಕ. ಈಗಲ್ಲ ಇರೇಗಿ. ದಾದ ಉಂಟು, ಪರೋಟ ಉಂಟು, ಪರೋಟ ಉಂಟು, ಚಪಾತಿ ಉಂಟು, ಮಸಾಲೆ ಉಂಟು. ನಿಂಗೆ ಮಸಾಲೆ ದೋಸೆ. ಇರೇ ಮಾಮ, ಇರೇ. ಮಸಾಲೆ ದೋಸೆ. ಎಗ್ ಮಸಾಲ. ಅವೇ ಅವೇ. ಮಸಾಲೆ ಈಗಲ್ಲ ಮುಂಚೆ. ಇರೇ ಮಾತ್ರ. ಇರೇ. ಚಪಾತಿ. ಹಾ. ಎನೆ ಬಾರಿ ಖುಷಿ ತಾದಿನ ಎಂಕಲ್ನ. ಸೊ ಮಸಾಲ ಆರ್ಡರ್ ಮಂತದ. ಮಸಾಲ ಆರ್ಡರ್ ಮಂದ. ಜ್ಯೇಷ್ಠ ನಕ್ಷತ್ರ ಧನಿಷ್ಠ ರಾಶಿ ಗೊತ್ತಿದಿನ ನಮ್ಮ ಮಧುರಾಜರ್ನ ಬರ್ತ್ಡೇ ಎಂಗ್ಲಿ ಮುರಣಿ ಕೋಡೆ. ಏತ್ನೆ? ಅಯ್ಯೋ ಅಯ್ಯೋ, ಏತ್? 50, ಓ, sorry. 32, 34ನೇ ಬರ್ಡೇ ಕೋಡೆ ಸೆಲೆಬ್ರೇಷನ್ ಮಂದ. ಕೋಡೆ ಲಯನ್ಸ್ ಕ್ಲಬ್ ಪಾರ್ಟಿ ಬರ ಇತ್ತಂಡೆ. ಇನಿ ಎಂಕುಲು ಮಕ್ಕಳು ಬರ ಬೈಜೇರು ಕೋಡೆ ಅಂಚ. ಒಂದ್ಸ ಮುಲ್ಪ ಹೋಲು ಲೊಕೇಶನ್ ಮುಲ್ಪ. ಲೊಕೇಶನ್ ನಮ್ಮ ಕೂಡ ನೂರು ಜನ ಬೈಜರು ಕೂಡ ಎಲ್ಲ. ಎಲ್ಲ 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 ಕಾವೂರು ಕಾವೂರು ನಮ್ಮ ಬೃಹತ್ ಜಾತಾ ಮಂತಂದಲ್ಲ ಮೇರೆ ಬರ್ಡೇ ಸೆಲೆಬ್ರೇಷನ್. ಅವಲ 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 ರೆಡ್ ರೆಡ್ ಜಾತ ದಾದಾ. ಅಲ್ಲಿ ಸಾಂಬಾರು ಕೊನೆಯರು. ಬಂದೆ ಬಂಡ ಬಂಡ ಮೇರೆ ಒಂಜಿ ಬರ್ತ್ಡೇ ಅಂಚೊಂಜಿ. ಅಜ್ಜಿ ಪಕ್ಕನೆ ಅದೇ ಸರಿ, ಚಾ ಕೊರ್ತೆ ಇರೇ. ಯಾ ಅವಳ ದಿಕ್ಕುಲ್ಲ. ಚಾ ಕೊರ್ಲೆ. ಚಾ. ಪಲ್ಯ ಒಂಜಿ. Coastal village. S. Hi friends, coastal village ಪನ್ಪುನ ಹೋಟೆಲ್ ಎಂಗ್ಲು ಕುಲೊಂದ ಬಾರಿ ಪೊರ್ಲುದ ಕಾಂಡೆ ಬೆಚ್ಚ ಬೆಚ್ಚ ದೋಸೆ. Recent ಆದ ಅದೇ? ರೀಸೆಂಟ್ ಹೊಸ ಓಪನ್ ಆಯ್ನಿ. ಬಾರಿ ಶೋಕು. ನಾನ್ ವೆಜ್ ಪೂರ ಮಧ್ಯಾಹ್ನ ಉಣಸು ಗಮ್ಮತ್ ಉಂಡು. ಬೊಕ ಬೆಚ್ಚ ಬೆಚ್ಚ ದೋಸೆ ನನ್ನ ತಿನ್ನು. ಮಾರ್ನಿಂಗ್ ನಾನ್ ವೆಜ್ ಪುನಃ ಆಫ್ಟರ್ 11. ಮಾರ್ನಿಂಗ್ ಪ್ಯೂರ್ ವೆಜ್ ಉಪ್ಪೇರಾರು, ಮಧ್ಯಾಹ್ನ ಬೊಕ ನಾನ್ ವೆಜ್ ಸ್ಟಾರ್ಟ್ ಆಗ್ತದೆ. ಅದೇ ಸೊ ಬಲೆ. ಬಲೆ ಹೋಟೆಲ್ ಬಲೆ ಗಮ್ಮತ್. ಚಾ ಬಲ್ಲೆ ಗಮ್ಮತ್. ಇಲ್ಲಿ ಬಿಲ್ಲು ಗೊತ್ತ ಬನ್ನ. ಸಾಂಬಾರ್ ತಿತ್ತಿ ಓಡಿತ್ತು. ಮಗನೇ ಮಹೇಶ ಸಿನಿಮಾ 50 ದಿನ ಆತನೆ ತೂಲೆ. ಎಂಕುಲು ಪೂರ ಆಕ್ಟ್ ಮಂದ. ಸೊ ಬಾರಿ ಪೊರ್ಲುಂಡು. ಮಾತೆಲ್ಲ ತೋಂದನೆ ಕೂಡ ತೂಲೆ. ನಮ್ಮ ತುಳುತ ಪಿಕ್ಚರ್ ಸಪೋರ್ಟ್ ಮಂತ್ಲೆ ಪೂರ. ಇಂಬೇರೆ ಸಿಕೆ ಇಂಬೇರೆ ತುಲೆ. ಸಿ ಕೆ. ಸಿಕೆ ಇಂದು ಮಧುವನ್ನ. And one of VJ Madhu. Favourite ನಮ್ಮ ಕಲಾವಿದಂಜಿ. ಎಸ್. ಎರಡ ಬಹು ಇಜ್ಜಿ ಒಂದು ಇಜ್ಜಿ ಮಾತಲ್ಲ ಉಂಡು. ಪೂರ ಇಜ್ಜಿ. ಮಲ್ಟಿ ಟ್ಯಾಲೆಂಟೆಡ್ ಪ್ಯಾಕೇಜ್ ಮಾಡಲು ತಪ್ಪ ಒಂದು ಬಂಡಲ್ ಆಫ್ ಟ್ಯಾಲೆಂಟ್ ನಮ್ಮ ತುಳುನಾಡ್ದ. ಬಂಡಲ್ ಬಂಡ. ಬಜ್ಜಿ ಬಂಡಲ್ ಯಾ ಬನ್ನಿ ಬಂಡಲ್. ಈ ಚಿತ್ರದಲ್ಲಿರುವವರು ಲೋಕೇಶ್ ಅಂತ ತಮ್ಮ ಒಂದು next ಧ್ವನಿಯ ಮೂಲಕ ಈಗಾಗಲೇ ನೀವು ನ್ಯೂಸ್ ಚಾನೆಲ್ ಎಲ್ಲ ನಿತಿನ್ ನೋಡಿರ್ತೀರಿ. ರೈ ಕುಕ್ಕಳಿ ಸರ್ ತನ್ನ ನೆಕ್ಸ್ಟ್ ಫಿಲ್ಮ್ದ ಹೀರೋ. ಬಲ್ಲೆ ಬಲ್ಲೆ ಬಲ್ಲೆ. ಲೋಕೇಶ್ ಅವರು ನಮ್ಮ ರೈಕೋಲ್ ಸಾಲೆತ್ತೂರ್ನವರು, ಎಡ್ಡೆ ಜನ. ಯಾರನ್ನ ವಾಯ್ಸ್ಗೆ ಮಸ್ತ್ ಫ್ಯಾನ್ಸ್ ಪೂರ, ಫ್ಯಾನ್ ಬೇಸ್ ಪೂರ ಉಲ್ಲೇರು. ಆರು ನ್ಯೂಸ್ ಮರ್ಲಿ. ನ್ಯೂಸ್. ಕುಡೊಂಜಿ ಅದ್ಭುತ ಪ್ರತಿಭೆ ಲೋಕೇಶ್. ನ್ಯೂಸ್ ಮಾತ್ರ ತೂದುಪ್ಪಾರು ಬರೆಪುನಲ ಅಭ್ಯಾಸ ಉಂಡು. ಮೇರೊಂಜಿ ಕವನ ಸಂಕಲನ ಬರ್ತಾರೆ ಪ್ರೇಮ. ಈ ಕವನ ಸಂಕಲನ ಬಿಡುಗಡೆಗೆ ರೆಡಿ ಆದ ಆಯ್ನತ್ ಬೇಗ ನಿಕ್ಲೆಗೆ. ಪ್ರೇಮ್ ಪ್ರೇಮಕ್ಕ ಬರ್ತಿದೆ. ಪ್ರೇಮ ಅಂದ ಕೂತಾರೆ. ಮೇರೆ ಹೈಸ್ಕೂಲ್ ಬರಿತಿನ ಕವನ ಪುರ ಉಂಡಿಗೆ ಐಟ್ ಅವನ ಒಟ್ಟು ಮಂದದೊಂಜಿ ಅವನ ಕೃತಿಯಾದ ಇತ್ತ ಲೋಕಾರ್ಪಣೆ ಬಂದು ಮಾತಿರಲ್ಲ ಓದಲಿಗೆ ಈ ಪುಸ್ತಕದು 350 350 ಪ್ರೇಮ. ಪ್ರೇಮ ತಿರ್ತಂಜಿನ ಬೀಡಿದ ಪುಂಡು ನೀನು ಅಂಚೆ. ಪ್ರೇಮ. ಟ್ಯಾಗ್ಲೈನ್. 350 ರೂಪಾಯಿ. ಮತ್ತೆ. 350 ರೂಪಾಯಿ. ಓಡೋಲ್ ತಿಕ್ಕುಂಡ ಓಡೋಲ್ ತಿಕ್ಕುಂಡು ಲಿಸನ್ ಓಡೋಲ್ ತಿಕ್ಕುಂಡು ಓಡೋಲ್ ತಿಕ್ಕುಂಡು. ಸೆಂಟರ್ ಜ್ಯೋತಿ ದಿಕ್ಕುಂಡು. ಇದು ಸುತ್ತಿ ಬಂದ. ನವಭಾರತ್ ಸರ್ಕಲ್ ದಿಕ್ಕುಂಡು. ಬರಜೇರು ಬರಜೇರು. ಹಂದಿ ಬರುತ್ತೆ. ಎಂಗ್ಲ ಸುಳ್ಳು ಬಂಡ. ಬಲ್ಲೆ ಬಲ್ಲೆ ಬಲ್ಲೆ. ಎಂಗ್ಲ ಎಂಗ್ಲ ಮೀನು ಸುಳ್ಳು ಬಂಡ ಲೋಕೇಶ್ ಮಂತಿ. ಹಾ, ಬಂದಿದ್ದು ಕರೆಕ್ಟ್. ಏಪ್ಪಲ್ ಸುಳ್ಳು ಬಂಡ್ರಲ್ಲ. ಬೊಕ್ಕ ಬರೋದ ವಿಷಯ ಸುಳ್ಳು ಬಂದ್ಪುಜಿ. ಬರೋದ ವಿಷಯ. ಏಪ್ಪಲ. ಬರಿತಾರೆ ಅಂದೆ ಅರ್ನ ಸುಪ್ತ ಪ್ರತಿಭೆ. ದುಂಬೋ ಬರೀತಿತ್ತಿ ನಂಜಿ ಮಗ್ಗಿ. ಮಗ್ಗಿ ಸ್ಲೇಟ್. ಒಟ್ಟು ಬರೀತೀರಿ ಎರಡು ಎರಡು ಸೂಪರ್ ಆದ. ಹೆಜ್ಜೆ ಟೀಚರ್ 10 ಸಲ ಒರೆಸಿದರಿಗೆ ಬೊಕ್ಕಡ್ಡೆ ಅವರಿನ ಲಾಸ್ಟಿಗೆ. ಎಡ್ಡೆ ಬರೀತೀರಿ. ಗಂಟೆಗೆ ಬಾಡಿ. ಸಿಂಚಿನ ಸೀರೆಗೆ. And ಒಂದು ಮಸಾಲೆ ಒಲ್ಪಳ ತಿಕ್ಕುಜಿಂದು ನಾವು ಮೈಸೂರು ಮಸಾಲೆ ತಿಲ್ಲಕೊಂದು ಬೋಂದೆಲ್ ಮಸಾಲೆ. ಬೋಂದೆಲ್ ಮಸಾಲೆ ಎಲ್ಲ. ಇಡ್ಲಿ ಬತ್ತಿಯ. ಎಡ್ಡೆ ಪ್ಲೀಸ್. ಮಸಾಲೆ ಬಾರಿಸಿ ಹಾಕೊಂಡು ಬಟಾಟೆ ಮನೆಗೆ. ತೋಜಿನ ಅದೇ ಜಬ್ಬ ತೋಜಿನ ತೋಜಿನ ತೋಜಿನ. ಬಟಾಟೆ ಒಂದೇ ಬರ್ತೀನಿ 100 ಗ್ರಾಮ್ ಸ್ಲಿಪ್ ಜಾಸ್ತಿ. ಇಂಕೊಂಡು ಮಸಾಲೆ ದೋಸೆ. ಕೊಂಚ ಮಸಾಲೆ. ಅರೆ ಬಕ್ಕೋರ್ ನಾನು ವ್ಲಾಗ್ ಮುಗಿಯ. ಚೆಕ್ಕಿ. ವ್ಲಾಗ್ ಬಂದ ಅಲ್ಲೇ ಮನೆ ಮನೆಗೆ ಗ್ಯಾಸ್. ಇಂಚೊಂದು ಟೇಸ್ಟ್ ಪಲ್ಲೆ ಹಾ. ಟೇಸ್ಟ್ ಸೂಪರ್. ತುಪ್ಪ ಪರೋಟ ಮಾಡಿದೇರು. ಇರಗಿ. ಎಡ್ಡನ. ಮಸಾಲೆ ದೋಸೆ ಲಗಾತೀನಿ, ಮಸಾಲೆ ದೋಸೆ ಲಗಾತೀನಿ. ಹ್ಞೂ ಬಲ್ಲೆ, ಬಾಯ್ ಬಾಯ್. ಬಾಯ್ ಬಾಯ್. ಇದು ಮಧುರಾಜನ ಬರ್ಡೇಗೆ ಎಕಡೆ ಪಲ್ನಾಕನೆ ಸೆಲೆಬ್ರೇಷನ್ ಗಮ್ಮತ್ತ ಒಂದು ಮಧು ಕ್ಯಾಟ್ರಸ್ ತಕ್ಕನ ಸಾಂಬಾರ್ ಕಟೋರ ರೆಡಿ ಒಂದು ಬೆಚ್ಚ ಬೆಚ್ಚ ತಿರ್ಗೊಂದಿವಿ ತಲ್ಪ ಕಂತದ್ದು ನಮ್ಮ ಭಾಜನೆಗೆ ಬರ್ತಿದೆ ಜನ ಸೇರೋಣ ಮಧ್ಯಾಹ್ನ ಈ 2000 ಜನತ ವನಸ್ತ ಆಗ್ತಾನೆ. ಬಾಯ್ ಬಾಯ್. ಓಕೆ. ಪ್ರೇಮ ಪುಸ್ತಕ ರಿಲೀಸ್ ಆನಾಗ ಪನ್ನೆ ಕವನ ಪುಸ್ತಕ ಇನ್ನು ಬುಕ್ ರಿಲೀಸ್ ಆಗ್ತದೆ. ಒಂದು ಪಲ್ಲೆ ಮಧುರಾಜ್. ಸಮಾಧಾನಿಕೆ ಬರ್ತದೆ. ಭಾರಿ ಭಾರಿ ಖುಷಿ ಆಗಿ ಬರ್ತಿದೆ. ಭಾರಿ ಇಂಡಿಯಾ ಮಟ್ಟದ ಒಂದಲ್ಲ. ಎಂಗ್ಲಿಗೆ ಆ ಸಾಂಬಾರ್ ದೂತೆ ಬಂಜಿ ಇಂಜಿನ್. ಮಧ್ಯಾಹ್ನದ ಅನ್ನ ಸಂತರ್ಪಣೆಗೆ ಸುಮಾರು 2000 ಜನ ಸೇರಿ ನಟ್ಟೆ ಕ್ಷೇತ್ರಡು. ಮುಗಿಪ್ ಕತೆ, ಮುಗಿಪ್ ಕತೆ. ಹ್ಞೂ ಸೊ ತೂಲೆ ಚಾನಲ್ ತೂಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಎನ್ನ channel Prashant C K ಉಂಟು. ಇಟ್ಲೇ ಬಿಡ್ಜಿ ಮಾರೆ.